ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೇಡು ಮೂಡ್ದು ಬರಂದು ಪುನಃ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ನಾಲ್ಕು ನಿಕಲಿನ ಮಾತಿರೆಲ್ಲ ಅರ್ತಿ ಪಿಡ್ತಿದ ಮೋಕೆದ ಅರಣಿಗೆದ ಊಡಾಳಿ ಎದ್ಕೊಂಡಲೆ ಬಂದಲೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತಿನಕಲು ಉಡಿಪದ ಕೇನ್ ಪ್ರಾಪರ್ಟೀಸ್ ಲಂಚಾತ್ರ ನೆತ್ತ ಪುದರೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಅಂಚೆನೆ ಈ ಲೇಸಿಗೆ ತೆರಾಣ ದಿಂಜಾದಿನಕಲು ಮಾಜಿ ಸಚಿವರನ್ನ ಕೃಷ್ಣಜಯ ಪಾಲೆಮಾರ್ ಮೇರ ಮುತಾಲಿಕೆದ 35 ವರ್ಷದಿಂಚಿ ಕಟ್ಟೋಣ ಕ್ಷೇತ್ರ ಮಮ್ಮಲ್ಲ ಪುಗಾರ್ತೆನೆ ದೇತೊಂದಿನ ಮಿಂಚೊಂದುಪ್ಪನ ಮಿನ್ಕೊಂದುಪ್ಪನ ಚಿತ್ತಿನ ಲ್ಯಾಂಡ್ ಲಿಂಕ್ಸ್ ಅಂಚನೆ ಕುಡಂಜಿ ಅಂಚಿನ ಪುಗಾರ್ತದ ಸಂಸ್ಥೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತು ಸಾಕಾರ ಕೊರೊಂದುಲೇರ್ ಅರುಣ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳ ಮಾತೆರೆಗಳ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ಒತ್ತು ಸಾಕಾರ ಕೊಡ್ತಿನ ಕಲೆನ ನೆನವರಿಕೆ ಮಲ್ತೊಂದು ಅಕಲಿಗಳ ಸೊಲ್ಮೆನ್ ಪರೊಂದು ಇನಿತ ಎಗ್ಗೆಗೆ ಕುಡರಣಿಕಲೆಯನ್ನು ಮೋಕೆಡೆದುಕೊಂಡೊಂದಿಲ್ಲ ತೀರ್ಪುಗಾರರನ್ನ ಪೀಟಡು ಓಲಗಾತೆರು ಮೂರ್ತಾತೆರು ಇನ್ನೆಲ್ಲ ಮುತಾಲಿಕೆ ವಹಿಸೊಂದಿನ ಗುರುಕಾರನ ಕುಲನ ವಿಜಯಣ್ಣೆ ಅಂಚನೆ ಡಾಕ್ಟರ್ ಶಿವಶರಣ್ ಚಿಟ್ರಾಕಲೆಲ್ಲ ಈ ಒಂಜಿ ಕಲಕ್ ನಿಕಲ ಮಾತಿನ ಪರವಾದ ಮೋಕೆಡೆದುಕೊಂಡೊಂದು ಬಂದಿಲ್ಲ ಇತ್ತೆ ಈ ಕಲಕ್ ಲೆಪ್ಪುನಂಚಿತ್ತಿನ ಪೊರ್ತು ಕಲಕ್ ಬರ್ಪಿನ ಕಲಾವಿದರು ಶ್ರೀ ಶಾಸ್ತಾರ ಕಲಾವಿದರು ಮಿಜಾರ್ ದಾದ ಪನ್ಪೇರು ಎಂದ ಪಂಡ ಒವ್ವೇ ಒಂಜಿ ಲೇಸದ ಮುತಾಲಿಕೆಯನ್ನು ವಹಿಸೋಡುಂದಾಂಡ ಐಕ ಅಕಲೆಗೆ ಆತೆ ಚಾತುರ್ಪೋಡು ಅಕಲೆಗೆ ಆತೆ ಸಗತಿ ಸಾಮರ್ಥ್ಯ ಬೋಡು ಇನ್ನು ರಾಜಕೀಯೋಗ್ಲಂಚನೆ ಒಂಜಿ ಎಡ್ಡೆ ಗುರುಕಾರಿ ಬತ್ತಂದಂಡ ಊರು ಸುಧಾರಣು ದೇಶನೇ ಸುಧಾರಣು ನಮ್ಮ ದೇಶಗಾಡು ರಾಜ್ಯಗಾಡು ಅತ್ತಂದಡ ಪ್ರತಿ ಊರುಗ್ಲ ಅಂಚಿತ್ತಿನ ಒಂಜಿ ರಾಜಕೀಯ ನಾಯಕರನ್ನ ಕುಲ್ಬೋಡು ಈ ತೊರ್ತದ ಒಂಜಿ ಸಮಸ್ಯೆ ಬಂಡವೇ ಸರಿಯಾಯಿನ ನಮ್ಮ ಗುರುಕಾರನ್ ನಮ್ಮ ಆಯ್ಕೆ ಮಲ್ತದಜ ಅಜತ್ತದ ಕಡಪುರ್ದಜ ಅಂಚಾತ್ರ ದೇಶ ಪಿರವರಿದನ ಅಂಡ ಇತ್ತೆ ಒಂಜಿ ವಿಚಾರ ಒರ್ಬಡಿಕೆ ಎಂದು ಬರೊಂದುಪ್ಪುನು ಈ ದೇಶ ಸುಧಾರಣೆ ಎಡ್ಡೆ ರಾಜಕೀಯ ನಾಯಕರನ್ನ ಕುಲ್ಬೋಡು ಒಂಜಿ ವೇಳೆ ಅಂಚ ಐಜಿಂದಣ್ಣ ದಾದಾಪುಡು ಪಂಪಿನ ಕುಸಾಲ್ದ ಒರುಟು ಮಡೆದು ಕೊರೆ ಬರೊಂದುಲೇರು ಶ್ರೀ ಶಾಸ್ತಾರ ಕಲಾವಿದರು ನಿಜ ಗಂಡ ವಯ್ಯಾರಿ ನಾನು ಸುರ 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 ಮೊರ ಸಿಂಗಾರಿ ನಾನು ಸಿರ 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 ಉಟ್ಟ ನೀರೆಯು ನಾನು ನರಿ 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 ಪಟ್ಟ ನಂದನೆ ಇನ್ನು ಅಂಗೈತಾಳಕ್ಕೆ ನನ್ನ ಬಳೆ ಸತ್ತಿದು ಚೆನ್ನ ಬಲು ಬಿಂಕದ ನಡೆ ನನ್ನದು ಮೂಗಿನಾಗೆ ನತ್ತು ಉಂಟು ನೋಡೆ ಸೊಬ್ಬೆ ಹಣೆ ಮ್ಯಾಗ ಚಾಂದು ಉಂಟು ಅಲ್ವೇ ಸೊಬ್ಬೆ ಅಬ್ಬಾ ಏತು ಮಲ್ಲ ಸ್ಟೇಜ್ ಅಪ್ಪ ಐ ಕೊಂಚ ಎತ್ತರದ ಮುಟ್ಟು ಎತ್ತಿನ ಪೂರ ಜವಣರ ಅಲ್ಪನೇ ನಗರ್ನಿಯ ನಮ್ಮ ಸತೀಶ ಓದಿ ಎದ್ದುಕೊಳ್ಳು ದಾಯ ನಾಚಿಗೆಟ್ಟುವ ಹೂ ವಿಜಯಣ್ಣೆ ಹಾಯ್ ಎನ್ನ ಗುರ್ತದಕ್ಕಿಜಿ ಯಾನತಿ ಗೀತಾ ಪ್ರಕಾಶ್ ಯಾನ್ ದಾಯ ಬತ್ತಿರಿ ಬಂಡ ಎನ್ನ ಅನ್ನೆ ಮಲ್ಲನ್ನೆ ಉಳ್ಳರು ನರೇಂದ್ರ ಮೋದಿನ ಭಾರಿ ಮಲ್ಲ ಅಭಿಮಾನಿ ಗಜೇಂದ್ರ ಪೋಡಿ ನಾರ್ನ ಪುದರ್ ಹರೆಗೆ ಓಟು ಕುಂತದ್ದು ವಿನ್ನ ಓಡು ಬಂದ್ಕೊಂಡ ಆಸೆ ಅಂಡ ಎಲ್ಲೆಲ್ಲ ಜಾಗದ ಬತ್ತದ ಭಾಷಣ ಮಲ್ತಂಡ ಪುಂಡಿ ಐಕ್ ಎಂಕು ದಿಂಜ ಜನ ಇತ್ತಿನ ಜಾಗ ಇತ್ತಂಡ ಪನ್ನೆಂದು ಬಂದಿರ್ ಆರ್ನ ಒಟ್ಟಿಗೂ ಯಾನ್ 5 ವರ್ಷದಿಂಚುಳ್ಳೆ ಬ್ರೋಕರ್ ಬೇಲೆ ಮಲ್ತೊಂದು ಎಂಕ್ ನಾಟಕ ಆಟ MC ಪೂರ ಗೊತ್ತುಂಡು ಕುಟಂಜಿ ಬೇಲೆ ಮಲ್ಪುವೆ ಸುಳ್ಳು ಉಡುಪುಣ ಆಂಡ ಎಂಕ್ ರಪ್ಪ ನೆನೆಪಾಂಡಿ ಇತ್ತೊಂದು 10 ಜನ ಸೇರಿನ ಜಾಗ ಹೂವಪ್ಪ ರಪ್ಪ ನೆನೆಪಾನಗ ಇತ್ತ ಇಡೀ ಲೋಕನೇ ತಿರುಗುದೂಪಿನ ಜಾಗ ಮಿಜಾರ್ ಭೂತನಾಥೇಶ್ವರ ದೇವಸ್ಥಾನದ ಬಲೆ ತೆಲಿಪಾಲೆದ ಜಾಲು ಹಂಚ ಕುಟೊಂಜಿ ಬೇಜಾರದ ವಿಷಯ ಅರೆಗ ಬೋಡಿತಿನ ರಟ್ಟಿ ಇಜ್ಜಿ ಕೈ ಕೈ ಅರೆಗ ರಟ್ಟಿ ಕೈಲ ಇಜ್ಜಿ ಬುಲ್ಪರಂಕ್ ಮರಲ ಆರ್ದ ನನ್ನ ಕಂಡನೇನ ಹೈಕ್ ವ್ಯವಸ್ಥೆ ಮಲ್ದ ಒರಿಯನ್ನ ಕೈ ಕೊರ್ರೆ ಒರಿಯಲ್ಲ ಇದೆ ಐ ಓಲಪ್ಪ ಹಲೋ ಹಾಯ್ ಗೀತಾ ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಗೀತಾ ಸೆಕೆ ಗೀತಾ
ಯಾನ್ ಬೇ ಪ್ರಕಾಶಿ ಓ ಗೀತಕ್ಕ ಯಾನ್ ಸ್ವೀಟ್ ಸುಂದರಿ ನಿನ್ನ ಅಜ್ಜಿ ಗೀತ ನಾನೇ ಇಂತಪ್ಪೆ ಪೊರ್ತಾಂಡ್ ಬಲ್ಲ ಆರು ಬರ್ರ ನನ್ನೆ ನೇ ಬೇಳೆ ದಿಸಟಿ ಯಾನು ಭಯಂಕರ ಸ್ಟ್ರಿಕ್ಟ್ ಅವಳ ಪೊಂಜೋಲ್ನ ಬೇಲೆ ಬಂದ ಪರ್ಫೆಕ್ಟ್ ನಮ್ಮ ಐಕ್ಯ ಸುರುಕಿರಕ್ಕೆ ಕಾಲ್ ಅಂತ ಬನ್ನಿ ಗೊತ್ತನತ್ತೆ ಪಿದಾಡಿ ಯಾನು ಬತ್ತೆ ಬತ್ತೆ ಏರ್ರೆ ಪೊಂಜ ಯಾರಮ್ಮೆ ಇರೆ ಆ ಬತ್ತೆ ಬತ್ತೆ ಮಕ್ಕ ಬತ್ತೆ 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 ಬಾರಿ ಒಂಜಿ ನಸೀಬು ಮಾರೆ ಓಡೆ ಪೋಂಡಲ್ಲ ಪೊನ್ನುಲು ಒಂಜಿ ತಾಗುನಿ ಎಂಕಿ ಮೂಲು ತಾಗುನುಂದಿ ಎಂದಿತ್ತಿ ಜಲ ಮುಲ್ಲ ತಾಗುನಿ ಹಾಯ್ ಅನ್ನ ಓ ಈರಿ ಯಾನೆ ರಸಿಕೆ ಸ್ವೀಟ್ ರಸಿಕ ನೋಡನ್ನ ಈ ತಳುಕ ಕೈ ಚಳಕ ಮೈ ಪುಳಕ ರಸಿಕೆ ಸ್ವೀಟ್ ಸುಂದರಿ ರಸಿಕೆ ಒಬ್ಬ ಯಾನ್ ಪ್ರಶಾಂತ್ ಸೀಕೆ ಎಂದುಕೊಂಡೆ ಒಂದು ರಸಿಕೆ ರಸಿಕೆ ಲಿಂಗ ಬಂದ ನಮಗೆ ಏನ ಬಂಪುನೆ ಜನ ರಸಿಕೆ ನಂಗೆ ಹೊನ್ನಲೆ ರಂಕ ನೇ ಸಂಗತಿ ಗೊತ್ತುನಾ ದಾದಿ ಲಾಟ್ಪೋರ್ಟ್ ಜನತ್ತು ಅಂದೆ ಮಗ ಐನೈನು ಸೆಟ್ ಉಂಡೆನ್ನ ಐನೈನು ಸೆಟ್ ಅವು ಎಂಡೆಲ್ಲ ಉಂಡೆನ್ನ ಕೋಡೆ ಕೋಡೆ ಒಂಜಿ ಪೊಸತ್ತು ಗನ್ನಿನಿ ಒಯ್ತಾ ಚಪ್ಪಲತ್ತ ಚಪ್ಪಲತ್ತು ಲೌತ ಐನೈನು ಸೆಟ್ ಐನೈನು ಮೊಬೈಲ್ ಅಂದಿ ದಾಯ ಗೊತ್ತುಂಡ ದಾಯಿ ಇತ್ತದ ಪೊನ್ನುಲು ಮೂಜಿ ಸೆಟ್ ಇದ್ದ ಆದಿ ಆದಿ ಆನುಲೇನು ಸೆಟ್ ಮಲ್ಪೇರು ಯಾನಂಜಿ ಐನು ಸೆಟ್ ಇದ್ದು 10 ಲವ್ ಸೆಟ್ ಅಂತಾರೆ ಬಲ್ಯ ಓ ರಾಮ ಅಣ್ಣ ಓ ಲವ್ ಮಲ್ಪುನ ಭಾರಿ ಸುಲಭ ತಾನೆ ಅನುಭವ ಭಾರಿ ಕಷ್ಟ ಅಣ್ಣ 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 ಮೂಲೋರಿ ಶುರು ಆನಗೋರಿ ಲವ್ ಮಲ್ದಿನೇ ಅಣ್ಣ ಇದ್ದೆ ಮನೆಯಿಂದ ಓದೆ ಗೊತ್ತಿಲ್ಲ ಮಲ್ಪುನ ಸುರುತ್ತ ಸೀಸನ್ ಲವ್ ರಟ್ನೆ ಸೀಸನ್ ಎಂಗೇಜ್ಮೆಂಟ್ ಮೂಜನೆ ಸೀಂಡ ಮದಿಮೆ ಈ ಸಾರಿ ಪೊಡೆದಿ ಬಂಜಿನ ನೋ ಬೇಗ ಉಡು ಪೇಮೆಂಟ್ ಪೂರ ಕ್ಲಿಯರ್ ಉಂಡತ್ತೆ ಇಂಕ್ ಅಣ್ಣ ದಾಲ ಫನೇರಜ್ಜಿ ಅಂಡ ಬರ್ರೆ ಪುರ್ತ ಆಂಡಾರಿ ಭಾರಿ ಖುಷಿಯಾ ನಿಂಗೆ ಭಾರಿ ಖುಷಿಯಾನ್ ದಾದಿ ಇಲ್ಲ ಅಣ್ಣ ನಾ ಸ್ಪೀಚ್ಗೆ ಭಾರಿ ಖರ್ಚು ಮಂದಾರು ಕಲ್ಲಡ್ ಕರ್ದು ಗೊಂಬೆ ಬರ ಅಂದಾರು ಎಲ್ಲಿ ಅವು ಕಲ್ಲಡ್ಕದ ಗೊಂಬೆನಾ ಬಕ ಆರೆ ಮಲ್ಲನ್ನೇ ಆರೆ ನನ್ನೇನ ಸಾನ್ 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 ಪ್ರಕಾಶ ದಾದಿ ಸೇರೆ ದಾದ ಈ ನಮ್ಮನೆ ಜನ ಯಪ್ಪ ಮೂಲು ಜನ ಸೇರಡುಂದೆ ಮಲ್ದಿನತ್ತಾರೆ ನಂಗೆ ಚೂರು ನರ್ವಸ್ ಒಂದು ಬೇ ಗೀತಕ್ಕ ಏನೇ ಗೀತಾ ಇರ್ ನನ್ನೆ ಪಾಪಲ ತೋಜಿನ ಮಾರ ದೈ ಸಜ್ಜಿಡೆ ಏಸಿಗೆ ಮಲ್ದೇರ ಅಂತ ನರ್ಗ ಸೀ ಅಂಚತ್ತಿ ಆರು ಓಡೆಲ್ಲ ಒಂದು ಸ್ಟೇಜ್ ಎದುರು ಉಂಟುಂದನ್ನ ಅರೆಗೊಂಚೂರು ನರ್ವಸ್ ಹಾಕು ನರ್ವಸ್ ಹಾ ಆವ ಬರಡನ್ನೆ ಬರಡಿ ನಮೆ ಪ್ರಕಾಶ ಅವೇರ್ನ ಮಾರನೇ ಮೇಸದಾಯನಾ ಅಣ್ಣ ಇವೇ ಕೈಗೊರ್ರ ವೈದ್ಯನತ್ತ ಓ ಬೇ ಕೈಗೊರ್ಪಿನಾಯನಾ ಓ ನಮ್ಮ ಇಂಚಿವಲ್ಲ ಒಂಚೂರು ಬೆಲೆ ಬೆಲೆ ಲೆಪ್ಪುನಿ ಓ ಒಂಚೂರು ಇಂಚಿವಲ್ಲಮ್ಮ ನಾಡೆನ್ನ ಗ್ಲಾಸ್ ದೆಪ್ಪೊಂಜಿ ನಿಂಗೆ ಭಾರಿ ಖುಷಿಯಾನ್ ಯಾನ್ ಕಾರ್ಯಕ್ರಮ ಪುರ ಆದು ಅಂತೆ ಪಾಡ್ಗಂದೆ ಅನ್ಯ ಸುರುಕ್ಕೆ ಅರೇಂಜ್ಮೆಂಟ್ ಮಂದಿರ ಹೋಯನ್ನ ಪಾಡ್ಗ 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 ಚೆಕ್ ಬರ್ಚಂದ್ರ ಬರ ಪಾತ್ರ ಬರ ನಬೆ ಕೂಲಿಂಗ್ ಗ್ಲಾಸ್ ದೆಪ್ಪಲ ಕೂಲಿಂಗ್ ಗ್ಲಾಸ ಬಾಯ್ಡ್ ದೊಲ್ಲ ಜಪ್ಪತೆ ಅಡೆಗೆ ನರ್ವಸ್ ಆಪು ಜನ ಬರ ತೋಜರ ಬಲ್ಲಿಂದ ನನ್ನ ಪ್ಲಾನ್ ಸರಿದಿಲ್ಲ ಮಾರೆ ಮರ್ಲಿರ್ಲೆ ಕದಿ ಓಚಿ ಬಲ್ಲೆನ್ನ ಕುಲ್ತು ಜಿಂಬೆವು ನಂಬೆ ಕುಲ್ಲೊಂಡು ಕುಲ್ಲೊಂಡು ಇತ್ತಿ ಸರಿದಿ ಇತ್ತಗುಲು ಈತಕ್ಕ ಚೂರು ಇಡೇ ಬಲ್ಲೆ ಎನ್ನ ಕುಡೊಂಜಿ ಸಂಶಯ ದಾದಿ ನನ್ನೆ ನೆಕ್ಕಿ ಒಕ್ಕ ನೆಕ್ಕಿ ದಾಳನ್ಪೇರು ದಾದಗಂಬೆ ಆಯ್ ಬನ್ಪುಣಿ ತೀರು ನೆಕ್ಕಿಲ ನೆಕ್ಕಿಲ ದಾದ ಬಲ್ಪುಂಗೆ ಆಗ ಪುರ್ಸೊತ್ತುಂಡಗೇನು ನಿಕ್ಕ ಪುರ್ಸೊತ್ತುಂಡಾಗ ಯಾನೆ ಡೆಕ್ಕುಜಿಗೆ ಮಾರೆ ಇನ್ನು ನಮಗೆ ಏತು ಕಾರ್ಯಕ್ರಮ ಉಂಡು
ಉಂಡು ಸರ್ 4 ಕೋಟಿ ಉಂಡು ಸರ್ ಇತ್ತ ಮುಲ್ತಾಯ ಬೇಕ ನೆಕ್ಸ್ಟ್ ಓಲು ನೆಕ್ಸ್ಟ್ ಓಮಂಜಿ ಉಂಡು ಹಾ ಸರ್ ಓಮಂಜಿ ಅಣ್ಣ ಸುರುಕು ಮುಲ್ತ ಕ್ರಮಟ್ಟು ಮುಗಿಪುಗ ಬೊಕ್ಕ ಬಾಕಿದದು ಕಾವಲ್ಲಿ ಬೆಲೆ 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 ಸುರು ಮಲ್ಪುಗ ತಂಬೆ ಸರ್ ಪೂರ ಪಂತದ ಎನ್ನ ಬಗ್ಗೆ ಮಾತೆ ಪಂಚ ಸರ್ ಸರಿ ಅಂಚಂಡ ಯಾನಚೂರು ಎದುರು ಬರ್ಪೆ ಬೆಲೆ ಸರ್ ಓಟು ಕುಂತಿದ್ದೀನಿ ಯಾನತ ಅಂದು ಸರ್ ಒಕ್ಕ ನಿಕುಲ್ದಾನೆ ಬಿಲ್ಡಪ್ ಕೊರ್ಪಿನಿ ಸರಿ ಸುರು ಮಲ್ಪೆ ಪ್ರಾರ್ಥನೆ ಸರ್ ಕಾರ್ಯಕ್ರಮ ಶುರು ಮಾಡ್ಬೇಕು ಪ್ರಾರ್ಥನೆ ಅವಚ್ಚಂಬ ಅಂದು ಸರ್ ಪ್ರಾರ್ಥನೆ ಮಲ್ಪೆರೆ ಪೊಂಜೊಲ ಮೀನ್ ಬಂತಾನ ಎಂಚಿನ ಸರ್ ಮೂಲು ಪುಣೆ 3 ಜನಕ್ಕೆ ಉಂತಾರೆ ಬಂಗಾಗೆ ಒರಿಯ ನಲ್ಪ ಒಲವು ನಗರ ಉಂತದೆ ఒక ಪುಂಜೋಲ್ ಬತ್ತಿದ್ದು ಒಲ್ಪ ಅಂತನು ಒಕ್ಕತೆ ಪ್ರಾರ್ಥನೆ ಇರ್ಬೆ ಬನ್ಪಿನಿ ಪ್ರಾರ್ಥನೆ ಏನುಲ್ಲ ಸರಿ ಪಕ್ಕ ಕರೆಕ್ಟ್ ಬನ್ಪನ ಸಾರಿ ಬನ್ಪೆನ್ ಅದೇ ನಾನು ಬನ್ಪೆ ಪ್ರಾರ್ಥನೆ ಅತ್ತ ಯಾನ್ ಬನ್ಪೆನ್ ದಿಲೆ ಯಾ ಬನ್ಪೆ ಅನೇ ಬನ್ಪೆ ಒಂದು ಪಲ್ಲೆ ಬನ್ನಿ ಮೆಲ್ಲ ಮಾರೆ ಮೈಕ ಮೆಲ್ಲ ಇತ್ತೆ ಕಾರ್ಯಕ್ರಮದ ಸುರುಕಾದಿ ಪ್ರಾರ್ಥನೆ ಮಲ್ಪುನಾರು ಸನ್ಮಾನ್ಯ ಶ್ರೀ ವೀರಪ್ಪ ಮೊಯ್ಲಿ ಸನ್ಮಾನ್ಯ ಎಂಚಿನಿ ಸೀಕ್ ಸುಂದರಿ ಸೀಕ್ ಸುಂದರಿ ಸೀಕ್ ಸುಂದರಿ ಸೀಕ್ ಸುಂದರಿ ಸೀಕ್ ಸುಂದರಿ ಪ್ರಾರ್ಥನೆ ಮಲ್ಪುನಾರಿ ಸ್ವೀಕ್ ಸುಂದರಿ ಅಣ್ಣ ಅಣ್ಣ ಎಂಕತ ಸೋಕ ಉಡುಂಬ ದೇವೇರು ಒಲಿದು ಬರೋಡು ನಮಕ್ ಪಂತ ತಂಬೆ ಪೂರ ಪೂರ ಪಂಚ ಸರಿ ನನ್ನ ಮೈಕ್ ಹಾಕಲ್ಲ ಮಲ್ಪುನ ಮಲ್ಪಲಿ ಸರ್ ಸ್ವಾಮಿ ದೈವನಾದಿ ಕಲಾಟ ಪೂರ ಕಲಾ ಪದ್ಧತಿ ಹಿರಿಯಾಕ್ಲಮದಿ ಪ್ರಣಯ ಧರ್ಮ ದೈವತ್ವ ಆಕಾಶ ಬಿಡ್ಲ ಭೂಮಿ ಡಾವಲ್ಲ ಭೂಮಿ ಬಿಡ್ಲ ಮಾಡವಲ್ಲ ಮಾಯ ಬಿಡ್ಲ ಚಂದ್ರ ಬಿಡಲ್ಲ ಇಟ್ಟು ಸಂಸಾರ ಕೊರಲ್ಲ ಚುರಿಂಚಿ ಬಲಂಬೆ ಚಟ್ಟದಲ್ಲ ಬೀಜಿನ ಕೂತು ಮಾರ ಈತ ಕೀಡೆ ಬಲ್ಲಿ ದೆಪ್ಪು ಮಾರ ಚುಚ್ಚು ಈತ ಕಾರ್ಯಕ್ರಮ ಒಬ್ಬರೇ ಇಟ್ಟು ಬರ್ಪೂಜಿ ನಾನು ದಾದಿ ಚಟ್ಟಿದಲ್ಲ ಬೀಜಿನ ಕೂತು ಮಾರ ಒಂದು ನಿಮಿಷ ಬಿಜಿನ ಬಾಪ ಚಂಡಿ ಪುಂಡಿ ಬಹುಶಃ ಉಲಾಯ್ಬೋದು ವಿದಾಯ ಬತ್ತಿನ ಉಲಾಯ್ಬೋತನ ವಿದಾಯ ಬೈದಂದವ್ ಹತ್ತಿಯ ಅಂದೆಯ ಆರು ಚಡ್ಡಿಯ ಪಾಡುನೇತಿಯ ಸೀರೆ ಪದೋತಿನಿ ಅವು ಸೀಕ್ರೆಟ್ ಸರಿ ಬನ್ಗನ ಸರಿ ಇತ್ತ ನಮಗೆ ಪೊರ್ತು ಮಸ್ತ್ ಕಡಿಸಿದ್ರು ಸರ್ ಓ ದಾತ ಪುಣ್ಯಾತ್ಮ ಸರಿ ಬನ್ನಿಯ ಅವತ್ತ ಎಂಚಿನ ಮಾರ ಆಯ್ ಭೂತೋಗು ಮಧು ಬನ್ಲೆಗ ಬಂದೊಂದಿಲ್ಲ ನಂಬೆ ಗಣಪತಿ ದ ಶ್ರುತಿ ಗಣಪತಿನ ಶ್ರುತಿ ಆ ಮೈಕೋನು ಲಗಾಡಿದ್ದು ಅವು ಬ್ಯಾಂಗ್ಳೂರ್ ಉಳ್ಳಲ್ ಅವತ್ತು ಆರ್ಮನಿದ ಮಲ್ಲೆ ಜ್ಞಾನ ವನ್ಪ ಶುರು ಮಲ್ಪನತ್ತ ಶುರು ಮಲ್ಪು ವನ್ಪ ಪನು ಮಾರ ಸ್ವಾಮಿ ದೇವನಿ ಚರ್ಚ್ ಲೋಕ ಪಾಲನಿ ದೇ ನಮೋಸ್ತು ನಮೋಸ್ತುದೆ ದೈನ್ಯದಿಂದಲೇ ಕಾಯೋ ನಮ್ಮನು ದೇ ನಮೋಸ್ತು ನಮೋಸ್ತುದೆ ಎಂಜಿನ ಚರ್ಚ್ ಆಮೀನ್ ಎಂಚಿನ ಮೂಲವಿನ ಚರ್ಚಿಡು ಫಾದರ್ ಭಾರತ ಅವನ ಜಯ ಪುಣ್ಯಾತ್ಮ ನಾಚಿಗೆಟ್ಟವ ರಾಘವತ್ ನಂಚನೆ ಅವನ ಬಾರಿ ಶೋಕು ಬಂದ್ಪೆ ಪದ್ಯ ಎಡ್ಡ ಸಂಗೀತದ ಎಡ್ಡ ಜ್ಞಾನ ಉಂಟು ಬ್ಯಾಗ್ ಅಣ್ಣನ್ ಏರಮ್ಮ ನಿನ್ನ ಗುರು ಸಂಗೀತದ ಗುರು ಎಲ್ಲ ಸಂಗೀತದ ಗುರು ಗುರುಕಿನ ದಾಯ ಮಾರ ಯಾರನ್ನ ಮರ್ಯಾದೆ ಬಗ ಯಾರೇ ಕಲ್ತೀನಿ ಈಗ ಕಲ್ತೀನಿ ಸರಿ ಸರಿ ಒಂದು ಖಾಲಿ ಸಂಗೀತ ಮಾತ್ರ ವೇದದಲ್ಲಿ ಗೊತ್ತು ಸಂಗೀತ ಮಾತ್ರ ತನ್ನಯಾನು ಬಗ ಆಟ ನಾಟಕ ಎಂಸಿ ಮೇಕಪ್ ಎಂಚಿನ ಮಾತಾಡು ಪೂರ ಮನ್ಪ ಪಿಕ್ಚರ್ ಒಂಜಿ ಮಂದಿಜಿ ಹೌದಾನದ ಚಾನ್ಸ್ ಕೊಡ್ತಿದ್ದೀರಿ ಓ ಅಂಚ ಅವೇ ಬೆಚ್ಚಾಡು ಈ ಸಾರಿ ಒಂಜಿ ಪಿಕ್ಚರ್ ಮಾಲ್ಕೊಡುಲ್ಲ ಬಹು ಪಿಕ್ಚರ್ ಯಾ ನಿಕ್ಕಿದೆ ನಾಯಿ ದಾದಮ್ಮ ನೀನು ಎಡಬರಲ್ಲ ಐತೆ ಹಾಗೆ ಉಲ್ಟಾ ಮಾತಾಡೋಣ ಪಿಕ್ಚರ್ ದ ಪುದರವಿಯಾ ನಿಕ್ಕಿದೆ ನಾಯಿ ದ ಮಾರ ಪಿಕ್ಚರ್ ದ ಬುದರ್ಗೆ ನಾಯಿ ಅಣ್ಣ ಪಿಕ್ಚರ್ ದ ಪುದರೆ ನಿಕ್ಕಿದಾಯ ನಾಯಿ ಅಂಚನ ಸಾರಿ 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 ಮೈ ಡಿಯರ್ ಕೊಂಚ ಚಾನ್ಸ್ ತಿಕ್ವಾ ಓ ಇರೆಗೆ ಮೇನ್ ಹೀರೋನ ರೋಲ್ ಇರೆಗೆ ಚಾನ್ಸ್ ರೈಸ್ ಈ ಸರಿ ರೈಸ್
ಅಂದೆ ಓ ನಾಯಿ ಹೀರೋ ಒಂಜಿ ನಾಯಿ ಒಂಜಿಗಾರು ಬಾತೊಂದು ಸಮಾಜೋಡು ಆ ರೀತಿ ಭಂಗ ಬಾತಿದ್ದು ಮಿತ್ತು ಮಾರ್ಕೊಂಡು ಅನ್ಪುನ ಕಥಾ ವಸ್ತು ಸೈಯಡ್ ಇತ್ತ ಕಾರ್ಯಕ್ರಮ ಸಿಗತ್ತೆ ಭಾಷಣ ಸುರು ಪೊರ್ತು ಕೆಲವು ಕಾರ್ಯಕ್ರಮ ಉಂಟು ಮಾರ ಹೌದು ಸರ್ ಪಂಪೆ ಸರಿ ಇತ್ತ ಜನಕ್ಲೇನ ಎದುರು ಫುಲ್ಲದು ನಿಖಲ್ನ ಎದುರುಗು ಭಾಷಣ ಬಂದ್ರೆ ಉಳ್ಳರಿ ಈ ಸರ್ತಿ ಓಟು ಕೊಂದಿದ್ದೀನ ನರೇಂದ್ರ ಮೋದಿ ಮೇಲಿನ ಕಟ್ಟ ಅಭಿಮಾನಿ ಗಜೇಂದ್ರ ಪೋಡಿ ಎನ್ನ ಬಗ್ಗೆ ಪೂರ ಪಂತ ತಂಬ ಅಂದೆ ಸರ್ ಸರಿ ಅನ್ನ ಓ ನಿಕ್ಕಿದಾಯಗವು ಅನ್ನಾಗ ಬೊಟ್ಟರೆ ಆಪಣ ಐಕಿ ಆನೆ ಒಟ್ಟಿ ನಂಬೆ ಎನ್ನ ಬಗ್ಗೆ ಪೂರ ಪಂತಾತ ಪೂರ ಬಂತೆ ಸರ್ ಅಣ್ಣ ಅಣ್ಣ ಜನಕ್ಕಳು ಬತ್ತಿ ರಪ್ಪೆ ಅನ್ಪಿರೋ ಒಪ್ಪೆ ಇರ ಭಾಷೆ ನಾಯನ ಹತ್ತಿ ಸೋಕರು ಕೊರ್ಲಿ ರೆಡಿ ಒತ್ತಾರೆ ಬಲ್ಲಿ ಮಾರ ಏನಿಲ್ಲ ನರ್ವಸ್ ಅವನು ಮಂಚೂರು ಫಸ್ಟ್ ಟೈಮ್ ಹೋಗಿನತ ಮುಳು ಸೇರ್ದಿನ ಮಾತ ಜನಕ್ಲೆಗಳ ಎನ್ನ ಮಲ್ಲ ನಮಸ್ಕಾರ ಮಿತ್ತುಗುಳ್ದಿನ ಗಣ್ಯರೆ ತಿರ್ತುಗುಳ್ದಿನ ಬಿನ್ನೆರೆ ನಡುಡುಗುಳ್ದಿನ ಪೊರ್ಲುದ ಪೊನ್ನುಲೆ ಇನಿ ನಮ್ಮ ದೇಶೋಡು ದಾದ ಒಂದುಂಡು ಇನಿ ಕೇಂದ್ರಡು ದಾದ ಒಂದುಂಡು ನಮ್ಮ ಕೇಂದ್ರ ಕೇಂದ್ರ ಇನಿ ಕೇಂದ್ರಡು ನರೇಂದ್ರ ಮೋದಿನ ಒಂದು ನೇತೃತ್ವದ ಎಡ್ಡ ಆಡಳಿತ ಒಂದುಂಡು ಇನಿ ಮಧ್ಯಪ್ರದೇಶೋಡು ದಾದ ಒಂದುಂಡು ನನ್ನ ಮಧ್ಯಪ್ರದೇಶ ಇನ್ನು ಡೆಲ್ಲಿಡ್ ಅತ್ಯಾಚಾರ ಒಂದುಂಡು ಎನ್ನ ಅತ್ಯಾಚಾರ ಮಲ್ಪುಚ್ಚು ಮಾರ నేను మాత తూనగా యాళ్ళ వంచి ఓటుకుంటోడు బందింక మనసాతులు ఇన్ని కర్ణాటకడు లలితక్క ఎంకలేక నీరు బుట్లే బుట్లే నీరు బుట్లే బుట్లే సిద్ధన్నే ఆర్డర్ అతను బుడ్పాందు మొక్కుల ఈ గలాటేడు సైతే ఏరంబ ರೈತೆ ಸರಿ ಅಂಚಾದ ಈ ಸರ್ತಿ ನಮ್ಮ ಓಟು ಮುಗಿದ ನಿಕ್ಕಳು ಮಾತಿರ್ಲ ಎಂಕ್ಲೆಗೆ ಓಟು ಮಾಡೋಡು ಎಂಕಲ ಚಿನ್ನ ಮರತ್ತ ದೊಣ್ಣೆ ಎಂಕಲ ಮರತ್ತ ದೊಣ್ಣೆಗೆ ಮಾತಿರ್ಲ ಓಟು ಬಾರ್ದು ಎಂಗಳ ಒಂದು ಇನ್ನು ಮಲ್ಪೋಡು ಪ್ರತಿವರನ ಇಲ್ಲಕ್ಕೆ ಒಂದು ಮರದ ದೊಣ್ಣೆ ಕೊರಪ ಮಾತ್ರೆಗಳ ನಮಸ್ಕಾರ ಜೈ ತುಳುನಾಡು ಹೋಗಿ ತಕ್ಕ ಇರ್ ನನ್ನೆ ಮೀಯಂತೆ ವಾಕಾಲಾಂಡು ಮಾರೆ ಏರಿಯಾ ಗೀತೆ ಏರಿಯಾ ಪ್ರಕಾಶ್ ಅಣ್ಣ ನೀ ಪೂಜಾ ಇದ್ದಾನ ಅಣ್ಣ ಎಂಚಿನ ಬೈ ಮರ್ಲೆಕ್ಕ ಮಲ್ಪ ಬಾರಿ ಸೋಕುದ ಸ್ಪೀಚ್ ಅಣ್ಣ ಅಟ್ಟೆ ಅದನದ ಇರ ಕುಟುಂಬದ ಕಲ್ನ ಪೂಜಾರಿ ಇಂಚಿನ ಎನ್ನ ಪುದರು ಗಜೇಂದ್ರ ಪೋಡಿ ಇರ್ ನಮ್ಮೇರ್ನ ಹೂವಪ್ಪ ಪೋಡಿ ಅರ್ ನಮ್ಮೇರ್ನ ಪೊನ್ನಪ್ಪ ಪೋಡಿ ಆರ್ ನಮ್ಮೇರ್ನ ಲಿಂಗಪ್ಪ ಬೋಡಿ ಅವರದಾಗಿರೆಗ್ ಅರ್ನಂಗ ಬೇರ್ನಾಡು ಓಟು ಮೇರಾದ ಒಂದಿನಿ ಆ ಬಾಬಾರ ರಸಿಕ ನೋಡೆನ್ನ ಈ ತಳುಕ ಕಚ್ಚಳಕ ಹಾ ಅಣ್ಣ ಸೂರಯ್ಯ ಕಾಲ್ ಬತ್ತಿ ನಿಂಗೆ ಓ ಅಂದ ಜಾನಿ ಏನ ಅಗಣಿತ ಅತ್ತೆ ಬೊಕ್ಕ ಅಲ್ಲ ಅಮ್ಮ ಸುನೀತ ಎಂಬತ್ತೆ ಪೇಮೆಂಟ್ ಬೊಕ್ಕದೆತ್ತನು ಅವೇ ಸುನೀತ ಫನೆ ಗಜೇಂದ್ರ ಪೋಡಿಕಿ ಗಜೇಂದ್ರ ಪೋಡಿಕಿ ಅಭಿಮಾನಿ ಗಜೇಂದ್ರ ಪೋಡಿಕಿ ಏನಪ್ಪ ನಾಯಿ ಕಾಟು ಬರ್ತೀನಿ ಅಭಿಮಾನಿ ಗಜೇಂದ್ರ ಪೋಡಿಕಿ ಇತ್ನಾಗ ಅಭಿಮಾನಿ ತಿರಬಲ್ಲಿ ಸೇರಿ ತಿರಬಲ್ಲಿ ತಿರಬಲ್ಲಿ ಗಜೇಂದ್ರ ಪೋಡಿಕಿ ಜೈ ಗಜೇಂದ್ರ ಪೋಡಿಕಿ ಜೈ ಗಜೇಂದ್ರ ಪೋಡಿಕಿ ಜೈ ನಾನು ಏನು ಬಂದು ಗೊತ್ತಾಯ್ತ ಉಮ್ಮ ಯಾವ ಇವ್ರದ ಮಲ್ಲ ಜನ ಏರ್ ಬನ್ನಿ ಯಾನೆ ಬನ್ನಿ ಯಾನ್ ಸೋತೆ ಶೀ ಏತ್ರನ್ನಿಗ್ಯಾ ಹಂಚತಿ ನನ್ನ ಭಾಷಣಕ್ಕೆ ಎಂದು ಅಭಿಮಾನಿ ಅಭಿಮಾನಿ ಅಂಜ
ಈ ಸರ್ತಿ ಮಾಲೆ ಮಾಡೋದು ಅಲ್ಲಿ ಬರ್ತೀನಿ ಶೇ ಏಪ ಬಿದ್ದಾಡ್ರೆ ಮಂಡಲಗ ಜ್ಯೋತಿಗ ಹೆಂಚಿನ ಹಂಚಿ ಮೇರೆ ಪೂತ ಮಾಲೆ ಮಾಡೋ ಅಲ್ಲಿ ಬರ್ತೀನಿ ಅಭಿಮಾನಿ ಈ ಓಂಡಿಯಾ ಮಾಲೆ ಓಂಡಿಯಾ ನೆಮ್ಮೂಲ ಐಟ್ ಪೂ ಓಂಡಿಯಾ ಬಣ್ಣಗ ಫುಲ್ ಇತ್ತಂದು ಇತ್ತ ನಿನ್ನ ಬಂಜಿದಲೇ ಹೋತುನು ಅಂತೆ ನಂಬೆ ಆ ಬಲ್ಲೆ ನಿನ್ನ ಪುದರ್ದಾದ ಆ ನಿನ್ನ ಪುದರ್ದಾದ ಎಲ್ಲ ಬುದ ರುಕೈ ರೂಕೈ ಆ ಸಬೆಟ್ಟು ತಿಕ್ಕೈ ಅಂತೆ ಅಕ್ಕ ಏನ್ ಬೇಕ ಆರು ಅಕ್ಕ ಇಡಲಿ ಗೀತ್ ಪ್ರಕಾಶ್ दी अरे भर ले जुराग गीत प्रकाश में ಆ ಪ್ರಕಾಶ್ ಇಡಲಿ दादी ಒಂದು ಬೀರಾವಳಿ बत्ते ದೇರ್ಪುಲಿ ಓ ಉದತ್ತಿ ಏನಂದೇರ್ ಪರಂಡಿ सॉरी सॉरी ಆ ಅಂಜತಿ ರೈಟ್ಗೆ ಕೊಡ ರೈಟ್ಗೆ ಓ ಅಭಿಮಾನಿ ಯಾವಮ್ಮ ಯಾವ ಬಾರಿ ಮಲ್ಲುಂಡವ ಒಂದು 20 ಮೈತ್ರ ಬರ್ಬಾ ತಿರ್ಕೊಮ್ಮೆ ನಂಚು ತಿರ್ಕೋ ತಿರ್ಗಾರ ತಿರ್ಗಲಿ ಪೂರ ಇಂಚಿನೇ ಬರ್ತೀನಿ ಮಾರ ಅಭಿಮಾನಿ ಆಡಿಸಿ ನೋಡು ತಿಳಿಸಿ ನೋಡು ಉರುಳಿ ಹೋಗದು ಆಡಿಸಿ ನೋಡು ತಿಳಿಸಿ ನೋಡು ಹೋದಲೆ ಕುದ್ದಲ್ಲೇ ಒಂದು ಆಡಿಸಿ ನೋಡು ಬೀಳಿಸಿ ನೋಡು ಪಾದವರ ದಾಣ ಅಡೆ ಬರೋಣ ಇತ್ತ ಆಡಾರ ಸರಿ ಯಾನು ನೀ ಕಾಲು ಕಿಲೋ ಒಂದು ಲೆಕ್ಕ ಮಾಡ್ದಿನಿ ದಾದಾನು ಬೇ ಕ್ವಿಂಟಾಲ್ ಹಿಡಿದು ಮಿತ್ತುಂಡವು ಕ್ವಿಂಟಲ್ ಹಿಡಿದು ಬಿತ್ತುಲ್ಲ ಒಬ್ಬ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಬೇ ಹಾ ಅಂತ ಸರಿ ಅಕ್ಕ ಏನ್ ದೆರ್ಬಾರ ಏನಂತ ದೆರ್ಬಾರೆ ಆಯ್ತಾ ಕಾರು ಉಂಡೆ ಗೊತ್ತಾಪ ಈ ಮಾಡಿದೆ ಅಂತ ಭಗವಾನ ಅದೇ ಅಂತ ಬಗಲೇನಿ ಬಗ್ಗು ಮಾರೆ ಅವರ ದಾದಾ ಕಣ್ಣು ಮುಚ್ಚಿಲೆ ಉಂದಾಗಿಯಾ ಎಂಕ ಅರ್ನ ಭಾಷಣ ತೂದ್ಲ ಖುಷಿಯಾಂಡು ಅಂಚ ಈರ್ಲ ತೂದು ಖುಷಿಯಾಂಡು ಹಾ ಶ್ರೀ ಶಾಸ್ತಾರ ಕಲಾವಿದರನ್ನ ಕುಸಲ್ದ ಚಾತುರ್ಪು ನಿಕಲೆಗೆಂಚಾಣ ಸುರುಕಪಲ್ಲೆ ಬಂದಲೆ ಐದು ಬಕ್ಕ ತೀರ್ಪುಗಾರನ ಪೀಠದಂಚಿ ಮರ್ಗಿಲ್ ತಿರ್ಗಾಗ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಆರೆ ತೀರ್ಪು ಕೊಟ್ಟು ನಡೆದು ಮುನಿಕಲ ಪೊಲ ಮಲ್ತು ಕೊರೋಡು ಎನ್ನ ಬುಧ ನಿತಿನು ನಿತಿನ್ ಎನ್ನ ಬುಧರ್ ಹೇಮಚಂದ್ರ ಶೆಟ್ಟಿ ಶಾಸ್ತಾವ್ ಎನ್ನ ಬುಧರ್ ಪ್ರಶಾಂತ್ ಸಿಕೆ ಮಾಧವ್ ಪೊಲ ಮಲ್ತಲ್ಲ ಕಾಣ ಡಾಕ್ಟರ್ ಶಿವಶರಣ್ ಶೆಟ್ರನ್ನ ತೀರ್ಪುಗೆ ನನ್ನ ಚಿತ್ರಣ ಪಡುತ್ತೆ ಈಗಲ ಪ್ರತಿವರಿಯನ ಪರ್ಫಾರ್ಮೆನ್ಸ್ ಇಂಡಿವಿಜುವಲ್ ವೈಸ್ ವಾಸ್ ಸೂಪರ್ ಸ್ಪೆಷಲಿ ಮಾಧವ್ ಪ್ರಶಾಂತ್ ನಿಖುಲ ಇರುವರನ್ನ ಕಾಂಬಿನೇಷನ್ಲ ಇಡ್ಡಾಂಡ್ ಭಾರಿ ಶೋ ಕೊಡ್ಬೋದು ಲಾಸ್ಟ್ಗೆ ನಿತಿನ್ನ ಎಂಟ್ರಿಲ್ಲ ಇಟ್ ವಾಸ್ ಗುಡ್ ಪರ್ಫಾರ್ಮೆನ್ಸ್ ವೈಸ್ ಪ್ರತಿ ಓರಿ ಎವ್ರಿ ಒನ್ ಆಫ್ ಯು ನಿಖುಲ್ನ ರೋಲನ್ನು ಎಡ್ಡೆ ಮಂದಾರೆ ಮಾತ್ರ ನೆಗೆಟಿವ್ ಪಾಯಿಂಟ್ ಬಂದ ನಿಖಲ ಸ್ಕ್ರಿಪ್ಟ್ ಅದು ಗಟ್ಟಿ ಇತ್ತೀಚೆ ಅವು ಒಲ್ತು ಒಡೆ ಸ್ಪೀಚದ ನಡೊಟ್ಟು ಕೂಡ ಜೋಕ್ ಬರ್ತದೆ ಹೊರ ಸ್ಪೀಚ್ ಸುರ ಒಂದು ಪ್ರಾರ್ಥನೆ ಆಗ್ಬೇಕು ಸೀದಾ ಸ್ಪೀಚಿಗೆ ಬೋಡಿತ್ತು ಐತ ನಡೊಟ್ಟು ಕೂಡ ಜೋಕ್ಸ್ ಬರ್ತದೆ ಒಂಜಿದಾದ್ನ ಒಂಜಿ ಕಂಟಿನ್ಯೂಟಿ ಜನ ಲೆಕ್ಕಾಂಡು ಸ್ಕ್ರಿಪ್ಟ್ ಬಗ್ಗೆ ಒಂಚೂರು ವೀಕ್ ಆಗಿ ಲೆಕ್ಕಾಂಡು ಮಾತ್ರ ನಿಕ್ಲಿಗೆ ಟ್ಯಾಲೆಂಟ್ ಉಂಡು ಪೊಟೆನ್ಷಿಯಲ್ ಉಂಡು ನಿಕ್ಲ ಒರಿಯೋರಿಯನ ಪರ್ಫಾರ್ಮೆನ್ಸ್ ಉಂಡಲ್ಲ ಎವ್ರಿ ಒನ್ ಆಫ್ ಯು ಇಸ್ ಎ ಪರ್ಫಾರ್ಮರ್ ನೆಕ್ಸ್ಟ್ ನಿಖಲು ಒಂಚೂರು ಸ್ಕ್ರಿಪ್ಟ್ಗೆ ಒಂಚೂರು ಒಂದು ಕೊರಲಿ ನಿಖಲ ಮ್ಯೂಸಿಕ್ಲ ಎಡ್ಡೆ ಬೈದಂಡೆ
ಸ್ಕ್ರಿಪ್ಟ್ ಮಾತ್ರ ಎಂಕ ಅವೇ ಒಂಚೂರು ವೀಕ್ ತೋಜುಂಡು ಮಾತ್ರ ಆ ವೀಕ್ ಸ್ಕ್ರಿಪ್ಟ್ ಇಡ್ಲ ನಿಕುಲು ಈತ ಪರ್ಫಾರ್ಮೆನ್ಸಿನ ಗ್ರೇಟ್ ಅವು. ಆಲ್ ದಿ ಬೆಸ್ಟ್. ಸೊಲ್ಮೆಲು ಶಾಸ್ತಾರ ಪಂಡ ಅಯ್ಯಪ್ಪ ದೇವರನ್ನ ಪುದರ್ನ ನಿಕಲ ಕೂಟೋಗ ದೇವಂದರೆ ಶಾಸ್ತವು ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ದ ಗುರುಕಾರ್ಯ ಸಂಚಾಲಕ ಡಾಕ್ಟರ್ ನಮ್ಮ ವಿಜಯ್ ನೇನಾನ್ ಪೆರದಕೆನ್ಗ ನಿಕಲ ಎಂಟ್ರಿ ಇರ್ತದೆ ಸ್ಟಾರ್ಟಿಂಗ್ ಆರ್ ಪ್ರಕಾಶ್ ಅದೇ ಬುಧರ್ ಗೀತ ಪ್ರಕಾಶ್ ಇದು ಎಂಟ್ರಿ ಮನ್ಪನಾಗ ಒಂಜಿ ಪಾಸಿಟಿವ್ ಎನರ್ಜಿ ಒಂಜಿ ತೋಜಿನೈಟ್ ಪನ್ನಗ ನಿಕಲ್ ಆ್ಯಕ್ಟ್ ಎಡ್ಡ ಬೋಪುಂಡು ಸುಲೂಟೆ ಗೊತ್ತಾಪುಂಡು ಸ್ಟಾರ್ಟಿಂಗ್ ಎಂಟ್ರಿ ಮಲ್ದಿರ್ತೆ ಒಂಜಿ 2-3 ನಿಮಿಷ ಭಾರಿ ಶೋಕ್ಪುಂಡವು ಎಂಕ ಒಂಜಿ ಏಪಲ ಒಂಜಿ ಆ್ಯಕ್ಟ್ ಸುರುವನ್ನಾಗ ಇದು ಪ್ರಶಂಸದ ಆ್ಯಕ್ಟ್ ತೂಲೆ ಇಜಿನ ಉಮೇಶ್ ಮಿಜರ್ನ ತೂಲೆ ಸ್ಟಾರ್ಟಿಂಗ್ ಎಡ್ಡೆ ಹಾಕಲ್ನ ಸಾಲಿಡ್ ಎಂಟ್ರಿ ಹಾಪುಂಡು ಅಂಚಿನ ಎಂಟ್ರಿ ಕೊಡ್ತಾವೆ ನಿಕುಲಿನಿ ಶಿವಣ್ಣ ಪನ್ಲೆಕ್ಕನೆ ಸ್ಕ್ರಿಪ್ಟ್ ವೀಕ್ ಇತ್ತಂಡು ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಸೂಪರ್. ಹೇಮಚಂದ್ರಗೆ ಒಂಚೂರು ಕಮ್ಮಿ ರೋಲ್ ಕೊಡ್ತಾರೆ, ಇರೊಂಚಿಲ್ಲ ಒಂಚೂರು ಕಾಮಿಡಿ ಮಲ್ತವ್ರು ಈ ಬಾರಿ ಸೀರಿಯಸ್ ಆದ ಉಂತಾರೆ ಬಿಟ್ಟದಿ ಲಡಮಂದ್ ಬೈದಾರ ಅಲ್ಲ ಇತ್ತಾರೆ ಅದು ತಿಳ್ಪರೆ ಅಬಜ ಇಲ್ಲೊಂಚೂರು ಕಾಮಿಡಿ ಒಂಚೂರು ಉಪ್ಪುಡೋ ಭಾರಿ ಸೀರಿಯಸ್ ಉಪ್ಪರ ಬಲ್ಲಿ ಒಂಚೂರು ಶೋಟು ಬೊಕ್ಕ ಕಡೆ ನಿಖಲ ಆ್ಯಕ್ಟ್ ಒಂಚೂರು ಸ್ಲೋ ಹೋದು ಬೋರ್ ಆದ ಸುರಂಟು ಮಾತ್ರ ಎಂಟ್ರಿ ಆರ್ನಲ್ ಎಂಟ್ರಿ ಇನ್ನ ಬೋದ ಸರ್ ಸರಿ ನಿತಿನ್ ಇರ್ನ ಎಂಟ್ರಿ ವಾಸ್ ಸೂಪರ್ ಭಾರಿ ಶೋಕ್ದ ಎಂಟ್ರಿ ಇರ್ನ ಐ ರಿಯಲಿ ಲೈಕ್ ದ ವೇ ಭಾರಿ ಪೊರ್ಲುಡ್ ಬಿತ್ತು ಬೈದಾರೆ ಇನ್ನು ಕುಡಿತ ಆ್ಯಕ್ಟಿಂಗ್ ಭಾರಿ ಲೈಕ್ ಮಲ್ದಾರು ಆ್ಯಂಡ್ ಐ ಮಸ್ಟ್ ಖುಷಿ ಉಂಟು ಈ ಸ್ಟೇಜ್ ಬೈದಾರಂತು ಐ ಆಮ್ ವೆರಿ ಹ್ಯಾಪಿ ಇದಕ್ಕೆ ಭಾರಿ ಮಲ್ಲ ಒಂದು ಸೋಲ್ ಮೇಲೆ ಹೆಂಗೆ ಮಸ್ತ್ ಖುಷಿ ಆಗಿದೆ ಅಂತೂ. ಸೊ ಓವರಾಲ್ ಏನ ಲೆಕ್ಕೊಂಡು ಇಟ್ ವಾಸ್ ಅ ಗುಡ್ ಆ್ಯಕ್ಟ್ ನಿಖಿಲ ಫಸ್ಟ್ ರೌಂಡ್ ಬಂದು ಪರ್ಫಾರ್ಮೆನ್ಸ್ ವಾಸ್ ಗುಡ್ ಎನ್ನ ಲೆಕ್ಕೊಂಡು ಬಾಕಿ ಪೂರಾ ಟೀಮ್ ಹಿಡಿದ ಪರ್ಫಾರ್ಮೆನ್ಸ್ ನಿಖಿಲ್ನ ಬೆಸ್ಟ್ ಇತ್ತು ನಿತ್ಯ ಮುಟ್ಟ. ಥ್ಯಾಂಕ್ ಯು ಸರ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಆ್ಯಂಡ್ ನಿಖಿಲ ಟ್ಯಾಲೆಂಟ್ ಉಂಟು ನಿಖಿಲ್ದ ಪೂರ ಒಂಚೂರು ಟೈಮ್ ಸ್ಪೆಂಡ್ ಮಾಡ್ಲಿ ಸ್ಕ್ರಿಪ್ಟ್ಗೆ ಆ ಥರ ನಿಖಿಲ್ನ ಫೋಕಸ್ ಸ್ಟೇಜ್ ಬತ್ತು ಒಂದು ನಾಟಕ ಮಾಡ್ಬಿಟ್ಟು ನಿಖಿಲ್ನ ಫೋಕಸ್ ಉಪ್ಪಡು ಸ್ಟೇಜ್ ಬತ್ತು ಜನಕ್ಕೆ ತೇಲ್ಪಾರೆ ಅರ್ಥ ಐಕ್ ನಿಖಿಲ್ ಕಾನ್ಸಂಟ್ರೇಟ್ ಮಂತಂಡ ಆಟೋಮ್ಯಾಟಿಕ್ಲಿ ಜೋಕ್ಸ್ ಬರ್ಬಿಟ್ಟು ಅದೇ. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು. ಎಂಕಲ್ಲ ಮ್ಯೂಸಿಕ್ ದಾರೆ ಫಸ್ಟ್ ಟೈಮ್ ಮ್ಯೂಸಿಕ್ ಪಾಡೋದಿಲ್ಲ ಯತೀಶ್ ಮಂಜೇಶ್ವರ್ ಅಂದ್ರೆ ಮೂಲ ಫಸ್ಟ್ ಸ್ಟಾರ್ ಅನ್ನುವಂಥ ಒಂದು ಮ್ಯೂಸಿಕ್ಕೆ ಫಸ್ಟ್ ಸ್ಟಾರ್ ಯತೀಶ್ ಮ್ಯೂಸಿಕ್ಕೆ ಫಸ್ಟ್ ಬನ್ನ ಸುರುಕ್ ಪಾಡ್ನಾರ್ ಮ್ಯೂಸಿಕ್ ಕಲ್ತದಿತ್ತ ಫಸ್ಟ್ ಪಾಡ ಮ್ಯೂಸಿಕ್ ಶಿವನ ಬನ್ಲಕ್ಕೆ ಪರ್ಫೆಕ್ಟ್ ಇತ್ತು ನಿಂಗೆ ಮಸ್ತ್ ಒಂಚೂರು ಲಕ್ಕದ ಹಲೋ ಬನ್ನಿ ಸರ್ ಒಲ್ಲ ನಮಸ್ತೆ ವೆಲ್ ಡನ್ ಫಾರ್ ಫಸ್ಟ್ ಟೈಮ್ ಓವರ್ ಆಲ್ ಭಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಇಡೀ ಟೀಮ್ ನಿಖಿಲ್ನ ನನ್ನ ಟೀಮ್ ಗಡಿ ಚೇಂಜ್ ಅನ್ಪೋಚಿ ಅರ್ಥ ಆಯ್ತು. ಥ್ಯಾಂಕ್ ಯು ವೆರಿ ಮಚ್. ಸೊಲ್ಮೆಲು ಬಲೆ ತೇಲಿಪಾಲೆ ಎಸಲ್ ನಾಲೆಟ್ಟ ಸುರುತ್ತ ಪಜ್ಜದಿ ನೆಟ್ಟು ನಾಲೆ ಪಜ್ಜದಿರಪ್ಪನು ಗಟ್ಟಿದ 4 ಪಜ್ಜದಿಯರಂದಂಡ ಕಮ್ಮಿ 2 ಲಕ್ಷ ಕೇಸೆಟ್ಟಿದೆ ಒಂದು ಪರ ಅವಕಾಶ ಉಂಟು ದೇವರೆಡ್ಡೆ ಮಲ್ಪಡೆ ಬಂದು ಬನ್ನೊಂದು ಮಾತೆರೆಗಳ ಸೊಲ್ಮೆಲ್ ಸಂದಾಯತ ಮಲ್ತಂದು ಇನಿತ ಹೇಗಿರ್ದಾಗತ್ತಂದಲ್ಲ ಸೊಲ್ಮೆಲ್ What a comedy.